ಮಾತೃಗಳ ನಮಸ್ಕಾರ. ನಾನು ನಿರಂಜನ ಗೌಡ ಗುರುವಾಯನಕೆರೆ ಪಾತ್ರನಲ್ಲೇ NG Creation ಇನ್ನು ಯೂಟ್ಯೂಬ್ ವಿಷಯದ ಪಂಡ ಈ ಲಕುಮಿ ಟೀಮ್ ಉದಗಲು ಭಾರಿ ಪೊರ್ಲುದ ಭಾರಿ ಅರ್ಥಪೂರ್ಣమైన ಮಗಾಲ್ ಪಂಪಿನ ನಾಟಕ ಕೋಡೆ ರೇಷ್ಮೆ ರೋಡ್ ಗೇರು ಕಟ್ಟಿಡು ಪ್ರದರ್ಶನ ಕೊಡ್ತೇವೆ. ഞാൻ ഫസ്റ്റ് ക്ലാസ് മുതൽ എന്ന ಅನಿಸಿಕೆಯ ಪ್ರಕಾರ ಪಣಂದುಲ್ಲ ಅವು ಹೆಚ್ಚಾದ ಪಂಡ ಈ ಮನುಷ್ಯರು ತಪ್ಪು ಮನ್ಪುನ ಸಹಜ. ಪ್ರತಿಯೊರಿ ಮನುಷ್ಯರು ತಪ್ಪು ಮನ್ಪೇರಿ, ಪ್ರತಿಯೊರಿ ವ್ಯಕ್ತಿಯ ತಪ್ಪು ಮನ್ಪೇರಿ. ಆ ತಪ್ಪು ಕ್ಷಮೆ ರೇಪು ಎಪ್ಪ ಕ್ಷಮೆ ಇಪ್ಪುಡು ಪಂಡ ಆ ತಪ್ಪು ಮಂತದಿಂದ ಈಗ ಗೋಚರಣಗ ಈಗ ಕ್ಷಮೆ ಲೇಪುಂಡು ತಿದ್ದೊಂದೆ. ಬಟ್ ಒವೇಂಜಿ ತಪ್ಪುನು ಇಲ್ಲಲ್ಲಗಡು ಪಣಂದು ಎತ್ತೇಂಡ ಆಯ್ತಾ ಪರಿಣಾಮ ದಾದಾಪುಡು ಪಂಡದು ಈ ಮಗಲ್ ಪಂಪಿನ ನಾಟಕಡು ಬಾರಿ ಅರ್ಥ ಮಂತು ಜನಗಳಿಗೆ ಅರ್ಥ ಮನ್ಪದೇರು. ಮಗಳು ಆಕ್ಟಿಂಗ್ ವಿಚಾರ ಅದು ಕೋಣಾಗ ಮಾತಿರನ ಆಕ್ಟಿಂಗ್ ಬಾರಿ ಪೊರ್ಲಾತು ಐಟಿ ಏರನ್ನ ದೂರ ರೆಚ್ಚಿ ನಿಕ್ಕೆನ್ನ ವಿಷಯ ಗೊತ್ತುಂಟಿ ಈ ಅಲ್ಲಿನ ಮದುವೆ ಆವಡೆ ನಾನು ಪ್ರತಿಯೊಂದು ಆಕ್ಟಿಂಗ್ ಎನ್ನ ಪ್ರಕಾರ ಯಾನ್ ತೂಪಿನ ಪ್ರಕಾರ ಆ್ಯಕ್ಟಿಂಗ್ ಏನು ದೂರ ಏರಲ್ಲ ಇಜ್ಜಿ ಬಟ್ ಮಾತಿನ ಆ್ಯಕ್ಟಿಂಗ್ ಬಾರಿ ಲೈಕ್ ಆಗ್ತದೆ. ಕಥೆಲ ಅಂಚೆನೆ ಭಾರಿ ಅರ್ಥಪೂರ್ಣ ಕತೆ ಅವು ಮಾತ ಜನಕ್ಲಿಗೆ ಒಂದು ಸಂದೇಶ ಕೊರ್ಕೊಂಡು ಕಥೆನೇ ಅದಕ್ಕೆ ಡೈರೆಕ್ಷನ್ ಆತಿ ಸ್ಕ್ರೀನ್ ಪ್ಲೇ ಆತ ಮ್ಯೂಸಿಕ್ ಆತಿ ಭಾರಿ ಕೊರ್ಲೋಡು ಮುಡಿಯೋದು ಗೊತ್ತಿರು ಕತೆ ಒಂಜಿ ಕಾಮಿಡಿ ದೊಟ್ಟಿಗೆ ಕಥೆಲ್ಲ ಹೋಗ್ಕೊಂಡು ಕಾಮಿಡಿಲ ಹೋಗ್ಕೊಂಡು ಕಥೆಲ್ಲ ಹೋಗ್ಕೊಂಡು ಕಾಮಿಡಿಲ ಹೋಗ್ಕೊಂಡು ಜನಕ್ಲೆ ಬೋರಿಂಗ್ ಆವರೇಜ್ ಈ ರೀತಿಯಲ್ಲಿ ಮುಡಿಯೋದು ಒಯ್ದಿರು ಅಂದನಾಪುರ ಅಂಡ ಒಂಟಿ ಒರಿಯಲೆಕ ಒರಿಯೇಪುನು ಈ ಲೋಕುಮಾ ಏವಟ್ಟ ಇಲ್ಲದಲ್ಲ ಪೋನ್ನೆ ಈ ಮನಸ್ಸು ಪುಕದಾದ ಪಂಡ ಕ್ಲೈಮ್ಯಾಕ್ಸ್ ಸೀನ್ ಪಂಡ ಎಂಚ ಪಂಡ ಮಾತ್ರಲ್ಲ ಒಂಜೇ ಸೈಡ್ ಕಥೆ ತಗೊಂಡಿಪ್ಪೇರು ನಾಟಕ ತೂಪೇರು. ಈ ಕ್ಲೈಮ್ಯಾಕ್ಸ್ ಪಂಡಾಗ ಒಂಜೊಂಜಿ ಟಿಸ್ಟ್ ಪಂಡ ಟಕ್ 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 ಟಿಸ್ಟ್ ಜನಕ್ಲಿಗೆ ಹೊರನೆ ಕನ್ಫ್ಯೂಸ್ ಆಗ್ತದೆ ಪಂಡ ದಾದಾ ದಾದಾ ಪಂಡ ನಾನು ಎಂಚ ಪಂಪಣೊಂದು ಪಂಡ್ರ ಒಂದಿದ್ದೆ ಪಂಡ ನಾನು ಪಂಡ ಸುರುವಂತರ ಕತೆ ಪಂಡ ಯಾನ್ ಎಣ್ಣೆ ಹಿಡ್ದು ಲಕುಮಿ ಟೀಮಿಗೂ ಪ್ರಾಬ್ಲಮ್ ಆರಬಡಿ ಕತೆ ಪಂಪುಜಿ ಎನ್ನ ಅನಿಸಿಕೆ ಪಣಕುಲ್ಲ ಪಂಡ ಕ್ಲೈಮ್ಯಾಕ್ಸ್ ಸೀನ್ ಬಸ್ ಖುಷಿ ಆತನೆ ಎಂಕ್ ಐಟ್ ದಾಲ ದೂರ ಇಜ್ಜಿ ಐಟ್ ಬೇರ್ನ ಮಾತಿರ್ನ ಆ್ಯಕ್ಟಿಂಗ್ ಎಡ್ಡೆ ಆತಂಡು ಬೇರ್ನ ದಿನೇಶ್ ಕಕ್ಕಿದ್ದೆ ಆರ್ನ ಕಣ್ಣಾಡು ಸ್ಮೈಲ್ ಲುಕ್ಕ ಪೂರ ಒಂದರ ಟೀಮ್ ಅವು ಮತ್ತು ಬಾರ್ ಲೈಕ್ ಆತನ ಆ್ಯಕ್ಟಿಂಗ್. ಲೋಕ ಪಂಪಿನ ಕ್ಯಾರೆಕ್ಟರ್ ಸಾಯರಾಜ್ ಪಂಪಿನ ಆರ್ನ ಆ್ಯಕ್ಟಿಂಗ್ ಮಣ್ಣು ಸೂಪರ್ ಆತ ದಾಲ ಪಾತ್ರ ರೀತಿ ಅರ್ನ ಅವು ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಸೀನ್ ಆರೊಂಜಿ ಪುಳಿಪಿನ ಸೀನ್ ಒಂದು ಆರು ನಡ್ತೊಂದು ಹೋಪುನ ಆಯ್ತು ಮಿಡ್ಲಡ್ ಬರ್ಪೇರು ಆರು ಮಿಡ್ಲಡ್ ಎಂಚ ಪಂಡ ಒಂಥರ ಈ ಬರ್ಪೇರು ಅವು ಎಂಚ ಪಂಪಣ ಮಂಡ್ರ ಅರ್ಥ ಹೊಂದಿದ್ದಿ ಅವು ಆ ಸೋಕ ಲಿಕ್ಲೆ ತೂಲೆ ಗೊತ್ತಾಗ್ಬಿಟ್ಟು ಅವು ಈ ಇಂಚಿ ಪಂಜಿ ಮೂವಿ ಬರ್ತದೆ ಜೈಲರ್ ಪಂಪಿನ ಮೂವಿ ಐಟು ನೀವು ವಿಲನ್ ಪಾತ್ರ ದಾರಿಲು ಅವೇ ಒಂಜಿ ಜೆರಾಕ್ಸ್ ನಮ್ಮ ಲಕುಮಿ ಟೀಮ್ಗೂ ಶಾರದಾಪ್ಪೆ ಕೊಡ್ತೇವೆ ಒಂಜಿ ಪ್ರಸಾದ ಕೊಡ್ತೇವೆ ಶಾರದಾಪ್ಪೆನ ಅವು ಲಕುಮಿ ಟೀಮಿಗೆ ಬೈತಂಡು ಅವು ಬತ್ತನೆ ರೆಡ್ಡೆ ಅಂದು ಖುಷಿ ಅಂಡು ಈ ನಾಟಕ ನನಲ ಮಲ್ಲಮಲ್ಲ ವೇದಿಕೆಡು ಪ್ರದರ್ಶನ ಆವಡು ಅಪ್ಪೆ ಕಲಾಮಾತೆ ಶಾರದಾಪ್ಪೆನ ಒಂಜಿ ಆಶೀರ್ವಾದಡು ಮಲ್ಲಮಲ್ಲ ವೇದಿಕೆಡು ಪ್ರದರ್ಶನ ಕೋರಡು ಕೊರ್ಪಳೆ ಕಾವಡು ಬೊಕ್ಕ ಕಲಾವಿದರಿಗೆ ನನಾತ್ಲ ಮಲ್ಲಮಲ್ಲ ಕಲಾವಿದರನೊಟ್ಟಿಗೆ ಆ್ಯಕ್ಟ್ ಮಾಡ್ಕೊಂಡು ಅಂಚನ ಬರಗಾರ ಕತೆ ಬರ್ಪುನಾರು ಕುದರಂಜಿ ಉಂಡು ಆರೆಗ್ಲಂಚೆ ನನಾತ್ಲ ಕತೆ ಬರ್ಪುನಂಜಿ ಗೇನ ಶಕ್ತಿ ಕೊರಡು ಅಂಚನೆ ಮಾತಿರ್ನ ಮನಸ್ಸು ಕೋಡೆ ಮನಸ್ಸು ಮಾತಿರ್ನ ಗೆನ್ನದರು ಒಟ್ಟು ದಾಲ ಪಾತ್ರ ರಜ್ಜಿ ಏನು ಕುಲೋನಿ ಪಿರೋಡೆ ತೂತೇನು ಪಣ ನಿತ್ಯರು ಎಂಚ ಪಂಡ ಈ ಕ್ಲೈಮ್ಯಾಕ್ಸ್ ಸೀನ್ ಮಾಡಾಗ ದಾದ ಟ್ವಿಸ್ಟ್ ಮಾರೆ ಈ ಪಾತ್ರ ಬರ ನಿಂತರು ಕಾಮಿಡಿ ಮನೆ ತೆಲ್ತೊಂದು ನಿಂತರು ಪಂಡ ಆತು ಜನಕ್ಲು ಖುಷಿ ಆಗ್ತಂಡು ನಾಟಕ ಹೋಗು ಆತು ಖುಷಿ ಆಯ್ತು ಹೆಂಗೆ ಖುಷಿ ಆಯ್ತಂಡು ಜನಕ್ಲೆಲ್ಲ ಖುಷಿ ಆಯ್ತಂಡು ಜನಕ್ಲೆಲ್ಲ ರೆಸ್ಪಾನ್ಸ್ ಬರೋದು ಹೊಂದಿತ್ತೆ ಏನು ಅಲ್ಲಿ ಕಾಮಿಡಿ ಅನ್ನೋದು ಜನಕ್ಲೆಲ್ಲ ತೊಗೊಂಡಿದ್ದೆ ಅದು ಮತ್ತು ಅಂಚ
ಆಡು ಖುಷಿ ಆತಡು ನಾನಾ ಆತಲ ಪ್ರದರ್ಶನ ಕೊರ್ಲೆ ಏನು ಏಪಗ್ಲ ದಕುಮಿ ಟೀಮ್ಗೆ ಸಪೋರ್ಟ್ ಮಾಡ್ತೇನೆ ದಕು ಟೀಮ್ಗಳಾತು ಬೇತೆ ಟೀಮ್ಗಳಾಡು ಈ ಆ್ಯಕ್ಟಿಂಗ್ ಫೀಲ್ಡ್ ಇಪ್ಪನಕ್ಲೆಗ್ ಆ್ಯಕ್ಟರ್ ನಕ್ಲಾಡು ಸಿಂಗರ್ ನಕ್ಲಾಡು ರೈಟರ್ ನಕ್ಲಾಡು ಏರ್ಲಾಡು ಪ್ರತಿಭೆ ಎಲ್ಯನೇ ಇಪ್ಪಡು ಮಲ್ಲನೇ ಇಪ್ಪಡು ಲೈಕ್ ದಾಲ ಕೊರ್ರಾಜಿಂದ ಒಂಜಿ ಸಪೋರ್ಟ್ ಕೊರ್ಪುನ ಒಂಜಿ ಶಕ್ತಿ ಬೋಡು ನಮ್ಮ ಅವು ಪ್ರತಿಭೆ ಎಲ್ಯನೇ ಇಪ್ಪಡು ಮಲ್ಲನೇ ಇಪ್ಪಡು ಅವು ತಾಳ ತೋರ ಬೋಡ್ಸಿ ಅಗ್ಲೆ ಸಪೋರ್ಟ್ ಕೊರ್ಲೆ ಅವಳಜಿ 2 ಕ್ಲ್ಯಾಪ್ ಅಂಡ ಪುಟ್ಲೆ ಅವಾಗಲೇ ಖುಷಿ ಆಪು ಅವೇ ಕ್ಲ್ಯಾಪು ಅವೇ ಏರು ಸಪೋರ್ಟ್ ಕೊರಮುಂಡೆ ಇருந்து ಆ ಮೋನೆರ ತೂಂಡ ಅಗ್ಲು ಏತೇ ಥರ ಬೋಂಡಲ ಸಪೋರ್ಟ್ ಕೊರ್ಪುನಗ್ಲು ಏಪಗ್ಲ ಮರಪಿಜೇರು ಅವು ಖಂಡಿತ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಲೆ ಬೊಕ್ಕ ದಾದ ಪಂಡ ಕಲಾವಿದರು ನಟನೆ ಬೊಕ್ಕ ರಿಯಲ್ ಅದು ಡಿಫ್ರೆನ್ಸ್ ಉಂಡು ನಟನೆ ಬೇತೆ ರಿಯಲ್ ಲೈಫ್ ಬೇತೆ ಕಲಾವಿದರು ಸ್ಟೇಜಿ ಬರ್ತಿ ಬೊಕ್ಕ ಅವು ಶಾರದಾವಿರ ಅನುಗ್ರಹಡು ಬೇತೆ ಬೇತೆ ರೀತಿಯ ನಟನೆ ಮಾಡ್ತಾರೆ ಅವು ನಿಕ್ಲೆಗ್ ತೂಪನೆಗ್ಲಿ ಅದು ರಿಯಲ್ ಅಂದು ಏನಿದಿತ್ತಾರ ಅವು ರಿಸಲ್ಟ್ ನಿಕ್ಕು ಕೊಡ್ಪುಣ ಒಂದು ಫಾರ್ ಎಕ್ಸಾಂಪಲ್ ವಿಲನ್ ಕ್ಯಾರೆಕ್ಟರ್ ಪಂಡ ಎಂಚ ಪಂಡ ಅಗ್ಲಿ ವಿಲನ್ ರೋಲ್ ಮಾತ್ರ ಇಪ್ಪೇರು ನಮಕ್ ಬೆಚ್ಚ ಆಯ್ನಿ ದಾದ ಮಾರೆ ಆಯ್ನಿ ಕರುಣಿಜ್ಜ ಆ ಫೀಲ್ ಬರ್ಪು ಜನಕ್ಲೆಗ್ ಆ ಫೀಲ್ ಬರೋಡು ಅಂಡ ಆಯ್ನ ಆ್ಯಕ್ಟಿಂಗ್ ಮುಕ್ಳು ಕೊಡ್ಪು ರಿಸಲ್ಟ್ ಅವು ಅಂಚ ಅವು ರಿಸಲ್ಟ್ ಬರೋಡು ಅಂಚ ಪಾತೆರವನ್ನು ಸುಮಾರು ಉಂಡು ಏನು ಲೆತ್ತ ಟೀಮ್ದ ಬಗ್ಗೆ ಪಾತೆರವನ್ನು ತುಂಬ ದುಂಬು ಪೋಯಾನು ಅಂಚ ಮಾತ ತೂಲೆ ಖುಷಿ ಆಯ್ತು ಅಮ್ಮದರ ಮಲ್ಪೊಟ್ಟು ನಾನು ಪರ್ಮನೆಂಟ್ ಆಗಿ ನೀರು ಗಟ್ಟಿ ಅಂತ ತೋಟ ಕೂತು ಅಮ್ಮದರ ಮಲ್ಪದ ಕುಡಂಜಿ ಸಮಸ್ಯೆ ಸೃಷ್ಟಿ ಅಂಡ ಅವು ನಂಕೆ ನಷ್ಟ ತಾಳಮೇಳಲು ಕೂಡಿನ